ಯಾನ್ ತೊಟ್ಟಿಲ್ ಹಿಡ್ದು ಪೂರ್ತೀನಿ ಇಜ್ಜೆ ಹಿಡ್ದು ಪೂರ್ಲಿ. ಏರ್ ಅಡಿಕೋಡ. ಮಸ್ತ್ ದಿಯಾ. ಮಸ್ತ್ ದಾದ ದಾಲ ಚೊರ ಅನ್ಪ್ಲಕ್ಕೆ ಜಿಮುರ ನೀ ರಕ್ಷಿತನ ಲಾಗು ತೂ ತೆಂಗುಲು ಮೂಲಿ. Deton, deton. Ang natin. Taas, barpila ka malpili. Hi, welcome to Mani Shetty vlogs. ನಮ್ಮೊಟ್ಟು ಪಚ್ಚು ಬಾಯಿ ಉಲ್ಲೇರು ಉಪ್ಪಿನಂಗಡಿ ಉಪ್ಪು ಕಡಪತ. ಕಡಬ. ಎಂಗುಲಿನಿ ಇದೆ ಜಾತ್ರೆ ಬೈದ. ಎಂ ಜಿ ರೋಡ್ ಜಾತ್ರೆ. ಎಮ್ ಜಿ ರೋಡ್ದ ಜಾತ್ರೆ ಸೀತೆ ಒಲ್ಪಲ್ಲ ಪನ್ನಾಗ ಎಂಕುಲು ಸ್ವಲ್ಪಲ್ಲ. ಎಂ ಜಿ ರೋಡ್ ಅಲ್ಲ ತಿರುಗಿ. ಎಮ್ ಜಿ ರೋಡ್ ಅವಲ್ಲ ತಿರ್ಗೊಂದುಲ್ಲ ಗೊತ್ತಿಜ್ಜಿ, ದೇವರಾಜ್ ಗೊತ್ತಿಜ್ಜಿ. ಕಡೆ ಎತ್ತಿರ್ನ ನಾತೆ ಪೋಂದುಲ್ಲ ಪೋಂದುಲ್ಲ. ಉಂಡು ಬಾರೆ. ಪೋಲ್ ಪೋಮ ಅಲ್ಲಿ ಏರೇನು ನಾಡೋದಿಲ್ಲಲ್ಲ, ದೇವರಾಜ್ ಗೊತ್ತಿಜ್ಜಿ. ಒಂಜೇ ಒಂಜಿ ಜನ ಗುರ್ತೈಜಿನಟ್ಟೆ ಒಂಜಿ ಬಾರಿ ಇಡ್ಡೆ ಅದೇ ಅದೇ. ಏನಾದ್ರು ಗುರ್ತಾಗದಿ ಕೊಡದ. ಮೂಲ ಬಿಲ್ಕುಲ್ ಮೂಲ ಬಿಲ್ಕುಲ್ ಗುರ್ತೈಕು ಅಂತ ಐರ. ಏ ಅಪ್ಪನ ಏರು ನಮಗೆ ಗುರ್ತೈಜಿ ಏರಿ ಅಂಜ ಹೊಡೆದೆ ಪಕ್ಕನೆ ಇಲ್ಲ ಕಪಲ್ ಶೂಟ್. ಹಾಂ ಏರು. ಒಂಜಿ ನಿತ್ಯ. ಪಿರೋಡು ಬಾತು ಬಾತು ಪಾತಿರೋ ಜಿಂಗೆ ಏನು ಎದುರು ಬಾತಿರ್ಲ ಏರ್ಲ ಪಿರೋಡು ಬಾತು ಬಾತಿರೋ ಎಂಕ ಆಪುಜಿ ಇದು ಪಿರೋಡು ಬಾತಿರ್ನಾಗ ಆಪುಜಿ. ನಾಲೆಜ್ ರೈಟ್. ವಿಷಯದಪ್ಪ ಎಂಗಲೊಂಜಿ ಫ್ರೆಂಡ್ಸ್ ಬರ್ಬೇ ಅಂತೀರಿ ಗೊತ್ತಿಜ್ಜಿ ಒಲ್ಪೊಲ್ಲೇರೊಂದು ಅಕ್ಲೆ ವೆಯ್ಟ್ ಎಲ್ಲ ಉಂದದೆ ಭಾಷೆ ಕೊಂಡು. ನಾನು ನೋಟ್ ಇಂಗ್ಲೀಷ್ ಮಾತಿರೋದಿಲ್ಲ ರವಂಡ ವಿಷಯ ಪನ್ನಾಗ ಇಂಕ್ಲೆಗ್ ಅರ್ಥ ಆಪುಂಡು ಇಂಕ್ ಅಂಚದಲ್ಲಿಜ್ಜಿ ಮತ್ತೆ ಯಾನ್ ಪಾತೆ. ಹಾ? ಇಂಗ್ಲಿಷ್ ಇಂಗ್ಲಿಷ್ ಬರ ಎಂಗ್ಲೆ ಬರ್ಪುಜಿ. ಎಂಕ್ಲೆ ಬರ್ಪುಜಿ. ತುಳು ಮಾತ್ರ ಗೊತ್ತಿಪ್ಪು. ತುಳು ಮಾತ್ರ ಅದ ಮುಲ್ಲ ಏರ್ಲ ಏರ್ಲ ಉಲ್ಲಾರ ತುಳು ತಕುಲು ಏರ್ಲ ಇತ್ತೆರಡ ಕುಡ್ಲ ಇತ್ತೆಂಗ್ಲು ಎಮ್ ಜಿ ರೋಡ್ ಉಲ್ಲ ಎಮ್ ಜಿ ರೋಡ್ ತೂಲೆ ಪ್ರಿಯ ಅಯ್ಯ. ಹಾ ಸೂಪರ್. ಬಯ್ಯ ಖುಷಿ ಆಂಟಿ. ಭಯ ಖುಷಿ ಅದೇ ಭಾರಿ ಖುಷಿ ಇತ್ತ ವಿಚಾರ ಬಣ್ಣ ಮೂಲು ಪೊನ್ನುಲೇನ ಅಂಗಿ ಭಾರಿ ಶೋಕ್ ಶೋಕದ ಅಂಗಿಲುಲ್ಲ ಪಂಡ. ಸೇಲಿಗೆ. ಸೇಲಿಗ್ ಬೊಕ್ಕ ಒಂದು ನಿಂತ ನೋಡ್ಸಿ. ಹಾ. ಬೇತರ್ತ ನಿಂತ ನೋಡ್ಸಿ. ಬೊಕ್ಕ ಸಿಜ್ಜಿ ಬೊಕ್ಕ ಉಂಗಿಲ ಕೆಬಿತ ಪರ್ಸ್. ಪೊಣ್ಣು ಮಾತ್ರ ಬದುಕು ನಮ್ಮ ಬದುಕು ಜನ. ಅಂದು. ಎಂ ಜಿ ಏರ್ಲ ಪಾತೆರಲ್ಲಿ ಎಂಕಲಡ ಕುಡ್ಲದಾಗಲಿ ಇತ್ತಾಡ ಅವೇ ಏರ್ಲ ತುಕ ಏರಾಂಡಲ ಒಂಜಿ ಪಾತೇರು ಏರ ಏರ್ಲ ಇಜ್ಜಿ ಉಲ್ಲೇರ ತೂಕ ಪಂಡ್ರೆ ಬುಜಿ ಬೊಕ್ಕ ಬಾರಿ ಒಂಜಿ ಎಡ್ಡೆ ಸ್ಪೆಕ್ಸ್. ಮೂಲಿ ಅಮ್ಮ ಇತ್ತೆ ದಿಕ್ಕಿನ. ಹ? ಓ ಹಂಗೆ ಇತ್ತೆ ದಿಕ್ಕಿನಿ ಅವಳು ಭಾರಿ ಶೋಕುಂಡು ದ್ಯಾಗ್ ಇಂಗ್ಲೀಷ್ ಪಾತೇರು ನಿಂಗು ಅರ್ಥ ಆಪುಜಿ. ಪ್ಲೀಸ್ ಅಪ್ಪೆ ಭಾಷೆ ತುಳುಟು ಪಾತೇರು ಬೊಕ್ಕ ನೀ ಕನ್ನಡ ಅರ್ಥ ಏರಿಯಾ ಓ ಅಡಿಕೊಡದು ಹೋಚಿರಣ. ಕಡೆ ಬೈದಾನ. ಗೊತ್ತಿಜ್ಜಿ ಒಲ್ಪನ ಕ್ರಾಸಿಂಗ್ ಹಾಕರೆ ಉಂಡು ಬೊಕ್ಕ ಪಿರೋಡು ಎಂಕ್ಲೆ ವಿಷಯ ಅದ ಒಲ್ಪ ಬೈದಾನ್ ದೇವರಾಜ್ ಗೊತ್ತಿಜ್ಜಿ. ಈ ಮಲ್ಲ ಬೋರ್ಡ್ ತೂತಿನ ನೆನಪುಂಡು ಅಂಚ ಬೊಕ್ಕ ಯಾನ್ ಪುಟ್ಟುನ ಗಡ್ಡೆ ಕಪ್ಪು ಯಾನ್ ತೊಟ್ಟಿಲ್ ಹಿಡ್ದು ಪೂರ್ತೀನಿ ಇಜ್ಜೆ ಹಿಡ್ದು ಪೂರ್ಲಿ ಏರ್ ಅಡಿಕೊಡೊಂದು ಹೋಚು ಮತ್ತೆ ಏರು ಇಕ್ಲೆ ನೀವು ವಾರ ಒಂಜಿ ಬೊಕ್ಕ ದೆತ್ತಿದ್ದೀನಿ ವಾರ್ನಿ ಅಂದೆ. ಬೊಕ್ಕ ವಿಷಯದಾದ ಪನ್ನಗ ಮೇರೇನ್ ಕೋಡೆ ನಡ್ತೊಂದು ಒಂದು ಪುನಾಗ ಕಾರ್ದ ಅಡಿಕೊಡೊಂದು ಹೊತ್ತಿಗೆ ಯಾರನ ಕಾರ್ನ್. ನೀದಾದ ಗೊತ್ತು. ಎಂಕ್ ಹುಷಾರಿಜ್ಜಿ ಮಾರ್ರೆ ಕೋಡೆ ಹಿಡ್ದೊಕ್ಕ ಅವು ಒಂದು ಚೇಂಜ್ ಆತಂಡು. ನಮಸ್ಕಾರ ಬೆಂಗಳೂರು. ಓಯ್, ಆ, ಇದು ಬೆಂಗಳೂರು ಓಯ್ ಆಯ್ಕೆ ಪಾಪುಗಾನ. ಬರ್ಬಾರ್. ಏರ್ ಬರ್ಪಾರ ಬಲೆ ಗಾಯ್ಸ್ ಕುಡ್ಲಾಗ್ಲಿ ಬಲೆ. ಕುಡ್ಲ ಗಾಯ್ಸ್ ಕತ್ರಿ ನೆಕ್ ಜಾತ್ರೆ ಹೋಯ್ತಿಲ್ಲ ಕತ್ರಿ ನೀ ಅಡಿಕೊಡಿ. ಮಾಡಿ. ನಾನೇ ಏರ್ಲ ಸೆಲ್ಫಿ ಬರ್ಪಿನಕ್ಲು ಬರೋಲಿ ನೆಟ್ಟೆ ಎಂಗ್ಲು ಪಾಸ್ ಆನಾಗ ಏರ್ಲ ಸೆಲ್ಫಿ ಉಂತು ನಾಕ್ಲು ಉಂತುಲೆ ಎಂಗ್ಲು ಅಡಿಗೆ ಒಂಜಿ ಸೆಲ್ಫಿ ದೆಪ್ಪ ತಮ್ಮನೇನು ಮಾಡೋದು ಬೋಲ್ದಾನೆ ಏರೇನು ನಾಡ್ದೆ. ಅದೇ ಏರ್ ಲೆಜ್ಜರ. ನೀಕ್ ಬಂದು ಇಂಚು ಪುನದ. ಜೋಕ್ಲೆ ಬಡ ಕೀಪ್. ಜೋಕ್ಲೆ ಬಡ keep on. ಕುಡ್ಲ ದುರ್ಗ. ಕುಡ್ಲ ಉಂಟ ಕುಡ್ಲ. ಓಕೆನಾ ಓಕೆನಾ ಕಾಲು ಅಯ್ಯೋ ಕಾಲು ಹಾಂ. ಫೈನಲಿ. ಲೇ ಫೈನಲ್ ಇಂಗ್ಲೆ ಚಿಕನ್ ಲೇ ಡಾಲ್ ತುಲೆ ಡಾಲ್ ಅಪ್ಪ ಒಂದು ಡಾಲ್. ಮಲ್ಲ ಡಾಲು ಬೇಬಿ ಡಾಲ್. ಲೇ ಅವು ಎಡ್ಡೆ ಏರಿಯಾ ಒಂದು ಒಂದು ರೆಡ್ ಉಂಡು. ಒಂದು ದೇವಸ್ಥಾನದ ಏರಿಯಾ ಹೌದುಲೇ. ಅವು ಕಂತ್ರಿ. ಜಾತ್ರೆಗೆ ಸಂತೆ ಮತ್ತೆ ಅಭಿನಲ್ ಭಗವತಾನೆ ಒಂದು ಪೂರ ಪಾಪ ಬೈಕ್ ಪಾರ್ಕಿಂಗ್ ಮಲ್ತೊಂದು ಪೇರತ ಐತೆ ಏರಿಯಾ. ಒಂದು ಪೂಜೆ ಆಪ್ನ ಏರಿಯಾ. ಒಂದು ಭಾರಿ ಡೇಂಜರ್ ನೆಟ್ಟೆ ಪಾತಿರ್ನಲ್ಲ ಪೂರ ವಜ್ರ ವಜ್ರ ಮುನ್ನಿಲ ಕುಲ್ಲಿರು ಮಾರ್ರೆ ತೂನಾಗ ಬೋಟಿಗೆ ಆಪುನ ಒಲ್ಲ ತತ್ತದ ಪಾತಿರ್ನ ಉಂಡತ್ತೆ ಅಂದ್ರೆ ಅಪ್ಪುಜಿ ಮೆಟ್ರೋ ಪೋಣ ಮೆಟ್ರೋ. ಅದನ್ನ ಒಂಜಿ ಚಾ ಪರಡು ಕಡಕ್ಕ ದೇವನ್ನಗ ಅಲ್ಪ ಪೋದು ಮೇ ಎಂಚಿನ ವೈಟ್ ಬರ್ಪಿನ ಮಾರೆ ಮಾನಸಡು ಗುಲ್ದಿನ ವಂಡರ್ಲಾಡು ಗುಲ್ದಾಗ ಮಲ್ಪಿ ಬನ್ನಿ ಚಾ ಬರ್ಕನ ಬೈ. ಮೂಲೆನಾ? ಮೂಲ ಇರ್ಕ ಬೈ ಬಲೆ. ಚಾಯ್. ಚಾಯ್. ಕಟ್ಟಂ. ಚಾಯ್ ಇದೆಯಾ? ಫೈನಲಿ ಒಂಜಿ ರಿಕ್ಷಾಗೆ ಬತ್ತ ರಡ್ಡು ಜನ ಅಲ್ಲ ತಿರ್ಗು ತಿರ್ಗು ಸಾಕಾಂದು 20 ರೂಪಾಯಿ ಬಂಡೇರು. ಮೂಲ ದಾಲ ಚೊರ ಅನ್ಪ್ಲಕ್ಕೆ ಇಜ್ಜಿ ಮುರ ನೀರು ರಕ್ಷಿತನ ಲಾಗು ತೂತೆಂಗುಲು ಮೂಲಿ ಯಾನ್ ದಾಲ ಪನ್ಪುಜಿ. ಎಂಗುಲು ಕನ್ನಡ ಬಾತಿರ್ಲೆ, ತುಳು ಬಾತಿರ್ಲೆ, ದಾಲ ದಾಲ ಬಾತಿರ ಹೋಗ್ಜಿ. ಕನ್ನಡ ಬಾತಿರ್ಲೆ, ತುಳು ಬಾತಿರ್ಲೆ, ಅಕ್ಲೆ ಖುಷಿಯನ್ನು ಭಾಷೆ ಮಾತಾರ. ನೋ ಟೆನ್ಷನ್ ಹೋನುಲ್ಲ ಆರು ಚೊರೆ ಮಲ್ತದ್ದು ಅಲ್ಲಿಗೆ 200 ರೂಪಾಯಿ, 100 ರೂಪಾಯಿ, ನೂತ್ತೈದು ಬರೋಡೆ ಬಂಡೆ ನೂತ್ತೈದು. ಕನ್ನಡ ತುಳು 200 ಬಂಡೇರು. ಎಂಕುಲು ಪಕ್ಕಲ 100 ರೂಪಾಯಿಗೆ ಬುಕ್ಲೆ ಉಂಟು. ಸಾಧಾರಣ ಮನಸ್ಸು ಮನಸ್ಸು ನೆರೊಂದುಲ್ಲೇರ ಊರ್ದಾಗ ಕೂಡ ಮನಸ್ಸು ಮಾತ್ರ ನೆರೊಂದುಲ್ಲೇರ ನಾಯಿ ನೇರ್ ಲೆಕ್ಕ ಮಲ್ಲೆತ್ತು ಹೋದುಲ್ಲ. The Konkan East 2017. ಬಾಬಾ ಹೊಡಿ ಹೊಡಿಗಿ ಶೇಖರಣ್ಣ. ಮಾರೆ ಐಟೇ ರೂಟ್ ಬತ್ತೀನಿ ಇಜ್ಜೆ ಟರ್ನ್ ಹಾಕರಿ, ಟರ್ನ್ ಹಾಕ್ಲೆ ಹಾಕ್ಲೆ ಶೇಖರಣ್ಣ. ಹೊಡೀರಿ ಚಪ್ಪಲೆ. ನಮ್ಮ ಫೋಟೋದಿಗೆ ಬನ್ನಿ. ರೆಡ್. ಹೇಳಿ ಜನರೇ. ಹೇಳಿ ಜನರೇ, ನೋಡಿ ಜನರೇ, ನಾನು ಕಿಪಿಯ ತಮ್ಮ ಮಾತಾಡ್ತೀನಿ. ಓ ಕಿಪಿಯ ತಮ್ಮ ಯಾನೇ ಬಟ್ಟೆ ಮಾಡಿ ಆ ವೈಟ್ ಹೆಂಗೊಂಜಿ ಕಮೆಂಟ್ ಬತ್ತಿತ್ತು, ಐಕೋಸ್ಕರ ಬನ್ನಿ. ನೋಡಿ ಜನರೇ, ನಾಯಿ ನಾಯಿ ಬರ್ಪಣದೆ. ಹಾಕ್ಲಿ ಅಂತುಲ್ಲಿ ಹಾಕ್ಲಿ. ನಾಯಿದ ಟೆನ್ಷನ್ ಇಜ್ಜಿ ಅವನೊಂದುಂಡು ಸೇ ಏನು ಉಲೆ ಎಲ್ಲ ಉಲೆ ತೊಗೊಂಡು ಅದು. ಅಲ್ಲೇ. ಈಗ ನಂತೂರು ಬೈದಿಲ್ಲ ಕಾತರ ನಂತೂರು ಗುಬಿಗುದುಲಿ ಆರು ರಿಕ್ಷಾದಾರ ಬಂಡಿರ ಅಲ್ಲಿ ಹೋಗ್ಲಿಕ್ಕೆ ಆಗುದಿಲ್ಲ. ನಾ ಬನ್ನಗ ಇನಿ ಶನಿವಾರ ಆತು, ಇನ್ನು ಬಂಡಿರ ಎಂಗ್ಲ ಅಂಶನಿ ಬುಡ್ಜಿ ಎಂಗ್ಲು ಬಂಡಾರಡ ಪೋಯಿ ಅನ್ನ ಇನ್ನೆಂಜಿ ಮಾತ್ರ ಎಂಗ್ಲೆ ಬುಡ್ಲೇನು ಬಂಡ ಗಾಡಿ ಗಾಡಿ ವಾರ್ನ ಮಾಡೋಚ್ಚಿ. ಆದರೆ ಅಮ್ಮನ ಫೋನ್ ಮಾಡ್ತುಂಟು ಮಮ್ಮಿದ್ದು. ಪ್ರಶಾಂತವಾದ ಜಾಗ, ಪ್ರಶಾಂತವಾದ. ಪ್ರಶಾಂತವಾದ ಜಾಗ. ಪ್ರಶಾಂತವಾದ ಜಾಗ. ಆರೆ ಕಡೆ ರಿಕ್ಷಾದಾರೆ ಬಂಡಿರೆ ಬಾರಿ ಟೆನ್ಷನ್ ಉಲ್ಲ ಎಂಗಿನಿ ಬೋರೇನ ಮನಸ್ಸಿಜ್ಜಿ ಒಡೆಗ್ಲ ನಿತ್ತಾರೆ ಎಂಕ್ಲೇರಿ ಎತ್ತಿನ ಬಾಬಾ ಎಂಗ್ಲೇ ಅಡೆ ಮುಟ್ಟ ಬುಡ್ಲೇಂದು ದೇವನ್ನಾಗ ಇನ್ನು ಆತ ಟ್ರಾಫಿಕ್ ಉಂಡು ಮುಲ್ಪ. ಮರ್ಲತ್ತದ ಮಕ್ಕಳ. ಫೈನಲಿ ಎಂಕುಲು ಇತ್ತನ ಖಾಲಿ 1 ಕಿಲೋಮೀಟರ್ ಉಪ್ಪುನು. ಮೂಲು ಪೂರ ದಕ್ಲೇನು ತೂವಲಿ ಅದ ಎನ್ನ ಎನ್ನ ಫ್ಯಾಮಿಲಿ ದಕ್ಲು ನನ್ನ ಮೂಲು ಪೋಯರ್ ಬಿಲ್ಕುಲ್ ಪೋಯರ್. ಈಗ ಬೇರೆ ಬೆರಗಿದಿ ಕೂಡ ಸೆಕಂಡ ಪೋಯ್ ಸೆಕಂಡ ದೊರ್ಲೆ ಮ್ಯೂಸಿಯಂ ಅಂಟ. ಬಸ್ ಹಾಕಿ. ಹಾಂ ಅಂದು. ಮಳೆ ಬಂತು. ಮಳೆ ಬರುವಾಗಿದೆ. ಪೋನುಲ್ಲ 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 ಒಲ್ಪ ಬಣ್ಣಾಗ ಇತ್ತೆ ಎಂಕುಲು ಎಕ್ಸಾಕ್ಟ್ ಪ್ಲೇಸ್. ನೆಕ್ಸ್ಟ್ ಶೋರೂಮ್. ನೆಕ್ಸಾ ಶೋರೂಮ್. ಇದು ಕಾರ್ ದೆಪ್ಪರೆ ಕೋಟ ಮೇರ್ನ ಕಾರ್ ದೀದಿರಿ ಯಾರು ಅವ್ರಿ. ಯಾವ ಸಾರಿಗೆ ಹೇಳ್ತಿ. ಸ್ವಾರಿಗೆ ಮೂಲು ಸ್ವಾರಿಗೆ ಬೆಲೆ ಇಜ್ಜಿ ತುಲೆ ಅಸ್ಸಾಮಿ ಯಾವ್ದಾದ ಬರೀತೀನಿ ವಾಸ್ತಾಮಿ ಅಸ್ಸಾಮಿ ಅದು ವಾಸ್ವಾಮಿ ವಾಸ್ವಾನಿ ವಾಸ್ವಾನಿ ಮಾರ ಬರೋದುಂಡ ಜೋರು ಲೈಫುಡು ಪೂರ ಗೋಡಿ ತಿರ್ಗೋಡ್ಗೆ ಬ್ಯಾಂಗ್ಳೂರು ಬ್ಯಾಂಗ್ಳೂರು ತಿರ್ಗಿಯ ತಿರ್ಗಿಯ ಮಹಾತ್ಮ ಗಾಂಧಿ ರಸ್ತೆ ಎಮ್ ಜಿ ರೋಡ್ದ ಮೆಟ್ರೋ ಸ್ಟೇಷನ್ ಹಿಡ್ದು ಇದೇ ಬತ್ತೀನಿ ಎಂಕುಲು. ರಿಕ್ಷಾದಡೆ ಫೋನ್ ಆಗ ಕೂಡ ರಿಕ್ಷಾದಡೆ ಬಂದಾಗ ಅಡೆಗೆ ಇವತ್ತು ಕೂಡ ಲೈಫಲ್ಲಿ ಎಂಜಾಯ್ ಮಾಡಬೇಕು ನಾವು. ಏನಂತೀವಿ? ಹಾಂ. ಮಸ್ತ್ ದಿಯಾ. ಮಸ್ತ್ ದಾದ. ಅವಳ ಅಂಗಡಿ. ಅಂಚನ. ಅಂಗಡಿ. ಅಲ್ಲಿ ಮುಕ್ಲಿ ಎಕಾರ್ದಿನಿ ಮೂಲೆ ಕುಂದಿರ್ ಮರ ಅರ್ಜನ. ಆ ಟ್ರಾಫಿಕ್ ಕುಡಿ ನನಗೆ ಗೊತ್ತಿದೆ ನೇರ ನನಗೆ ಭಾರಿ ಬೇಜಾರು ಅರೆ ಮಂಡೆ ಚಾತನೆ ಗಾಡಿ ಪಾಪ ಪಂಡೀರ್ ರಡಡ್ ಸಾರಿ ಪಂಡೀರ್ ಬಾಯಿ ನೀರು ಒಯ್ದು ಮನ್ಲೆಗ ಬಂಡೀರ್ ಎಂಕ್ಲಿ. ಹಾಂ ಮೂಲ್ತಲಿ ಹೆಲ್ಮೆಟ್ ತುಲಿ. ಫೈನಲಿ ಭತ್ತ ಮುಟ್ಟ ಮುಟ್ಟ ಆಯನ್ನ ಯಾವನ್ನ ಯಾವ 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 ಅದು ಮೂಲು ಇತ್ತಿನಕ್ಲೆಗ್ ಇತ್ತೀಚೆ ಎಕ್ಸ್ಪೀರಿಯನ್ಸ್ ಆದಿಪ್ಪು ಪಂಡ ಸ್ವಲ್ಪ ಮಾಮೂಲಿ ಅದೇ ಮೇರೆ ತೋಜಾರಿ ಲೈಟ್ ತಡಿ ಪೋಯಿ ಅಣ್ಣ ಬೇಕು ಲೈಟ್ ತಡಿ ಅದೇ ವಾ ಎರೊಂದುಲ್ಲೆರ ಅಂತ ಇಲ್ಲಿ. ಬಂಡೆ ಬೊಚ್ಚಿ ಬೊಚ್ಚಿ. ನಾನು ಎರೊಂದುಲ್ಲೆರ್ ಮನಸ್ಸು ಮಲ್ಲತ್ತು ಎಂಗ್ಲೆ ಬಾಕಿದಾಗ್ಲು ಅದಕ್ಕೆ ನೆರ್ಪೇರು ನೆರಂದಿನಕ್ಲು ಏರ್ ಪಲ್ಲೆ ನೆರಂದಿನಕ್ಲು ಲೈಫ್ ನೆರಂದಿನಕ್ಲು ಏರ್ ಪಲ್ಲೆ ಮಾತೆಲ್ಲ ನೆರ್ಪೇರು ಸಂಬಂಧದಲ್ಲೇ ನಮಕ್ ನೆರ್ಪೇರು ಅದೇ ಅಂಚ ರಿಕ್ಷಾದಾರ ಮಲ್ಲ ನಿರ್ಣಯ ಪಂಡಿ ಎಂಗ್ಲೆತ್ಯ ನನ್ನ ಮುಲ್ಪ ಫ್ರೆಂಡ್ ನಗ್ಲು ಜನ ಬೈದೇರು ತುಕ ಸ್ವಲ್ಪ ಒಲ್ಲೇರು. ಸರಿ ಅಣ್ಣ, thank you.